ವೆಲ್ಕಮ್ ಟು ದೀಚು ಬ್ಲಾಗ್ಸ್ ಇನಿ ಆನ್ಸರ್ ಅಂತಂದಿಲ್ಲ ಬ್ಲಾಗ್ ದಯಪಂಡ ನಮ್ಮ ನನಿ ದುಬೈ ಪೋಂದುಲ್ಲೇ ದುಬೈ ಪೋಂದ ಬಾರಿ ಬೇಜಾರುಳ್ಳೇರ ಇಂದಣ್ಣನೆ ಕೋಡೆನೆ ಕುಸ್ಕುದೇರು ಅಂತ ಕೋಡೆನಾರಂತೆ ಕುಸ್ಕುದೇರು ಇದಾಲ ಮಾತಾಡಲೇ ಬಣ್ಣ ಇನಿ ಬಡ್ಚಿ ಬನ ಇತ್ತೀರ ಕೈತಂಜಿ ಮಲ್ನ ಮನಸ್ಸು ಬಂತು ನಾನು ಆಟ ಆಡ್ದೈತೆ ಒಂದು ಕೇಂದ್ರ ಮಂತೀನಿ ಬ್ಲಾಗಿಂಗ್ ಫೇಮಸ್ ಆವಡು ಜಾನ ಚಾನಲ್ ನ್ಯಾನಿಂಜ ಫೇಮಸ್ ಆವಡು ಅಂಚ ಫೋನ್ದಲ್ಲ ಇತ್ತೆ ಎಂಕಲು ಏರ್ಪೋರ್ಟ್ ಬಿಟ್ರೆ ಇದೇ ವರ್ಮಕಾಲದ ಫ್ಲೈಟ್ ಅದೇ ವರ್ಮಕಾಲ್ ಏರ್ ಇಂಡಿಯಾ ಇನ್ನೇಂಚ ಬಸ್ಸಡ್ ಬೈಲಕ್ಕಾವ ತೀರ್ಮಾನ ಬೈಲಕ್ಕ ನಾವು ನೋಡಿ ಬಸ್ಸಡ್ ಬತ್ತಿಲಕ ಇತ್ತು ಯಾರಿ ದೊಡ್ಡ ಸೌಂಡಿಗೆ ಹಿಂಗಿಂದ ಅಂಚ ಇದು ಬೇಜಾರು ಕೊಡಿ ಹೊಸದು ಬಾರ್ದಿ ಫ್ಲೈಟ್ ಮಾತ ಆರ್ಡರ್ ಮಾಡಿದೆ ಎಲ್ಲ ಜಾತಿ ತಿಂಗಳು ಬನ್ನ ಬರು ಒಂಜಿ ಮಾನಾಡಲ್ಲ ಹೊಸದು ಹಾಂ ಅಂಚ ಇರೋದಲ್ಲ ಪಂಡ್ರ ಉಂಡ ಅಂಚ ಫೋನ್ದಲ್ಲೇರು ಬೊಕ್ಕ ಆ ತಿಂಗಳು ಕೂಡ ಬರ್ಬೇರಿಗೆ ಮುಲು ಕುಡ್ಲ ಮಾತ ಡೆವಲಪ್ಮೆಂಟ್ ಉಂಡದೆ ನಾವು ಬೊಲ್ಲ ಬತ್ತನ ಕೋಡಿಗೆ ಅಂಚ ದುಬೈಕ್ ಅವಳು ಬೊಲ್ಲ ಬತ್ತನ ಮನೆಗೆ ಬರ್ತಿ ಅವರತನ ಪಕ್ಕ ರೋಡ್ ಉಳ್ಳ ಬಾರ ಒಂದೊಂದು ರೋಡ್ ಉಂಡಲ್ಲ ಹೋಗಲಿ ನಾನು ಬರ್ತೀನಿ ಇತ್ತ ಜಪ್ಪು ಹೋಂದಲ್ಲ ಇಂಗ್ಲೇಜಲ್ಲ ಆತ ಅವಸರ ಇತ್ತು ಆಂಡಲ್ ಇಂಗ್ಲ ಫಾಸ್ಟ್ ಅಂಡ್ ಫ್ಯೂರಿಯಸ್ ಡ್ರೈವರ್ ತೊಂಕೊಂದಿಲ್ಲ ಎಕ್ಸಲೇಟ್ ಎನ್ಪಾಡಿ ಜಪ್ಪನ ಕ್ರಮನೇ ಇತ್ತು ನಾವು ಇವಾಗ ಬಲ್ಬ್ ಚಾಕಲಾದ ತಿಂದಾರೆ ಉದ್ದು ದೋಸೆ ಉದ್ದು ದೋಸೆ ಉಂಡೆ ಚಾಪದಿಯೇ ನಾವೆಂತ ಸೀದಾ ಫ್ಲೈಟ್ ಬಂದು ಜಪ್ಪುಡುತ್ತೆ ಅತ್ತೇನಕ್ಕೆ ಫ್ಲೈಟ್ ಬ್ರೆಡ್ ಯಾವ ಇರಕ್ಕೆ ಬ್ರೆಡ್ ಅಂತ ಇಡ್ಲಿಯಾ ಇನ್ನು ಇಡ್ಲಿ ಆಸಕ್ತಿ ನೆನಪುಂಡ ದೋಷ ಗಾಡಿ ಬರ್ತೀನಿ ಕಾಕಿ ಹೊತ್ತು ಇಡ್ಲಿ ಕೊಡ ಇಡ್ಲಿ ಮುಖ ಗೊತ್ತಾಗಿಲ್ಲ ಡ್ರೈವರ್ ಕೊಲ್ಲಿನ ಮಂಗೆ ಮೊಬೈಲ್ ಅಂತ ನಿಂತಿ ಅದು ಎಪ್ಪಡಿ ಕಂಟೆಂಟ್ ಬರ್ಚ ನಂಗಿದ್ದೆ ಮಲ್ಲ ರಡ್ಡು ಪಾತಾರ ಮಂದದಾಲೆಂಜಿ ಸೊ 17 ದಿನ ಇಂಚ ಪೂರ್ಣ ಬಂದು ಗೊತ್ತಾಯ್ಜಿ 10 ತಿಂಗಳು ಇಂಚ ಹೋಗ್ಕೊಂಡು ಗೊತ್ತಾಯಿರವಲ್ಲಿ ಇವಾಗ ದಸರಾ ಬಂದು ಇಬ್ಲತ್ತು ಬರ್ಕೊಂಡು ಪ್ಲ್ಯಾನ್ ಬಂತದಂದ್ರೆ ಸೊ ಇತ್ತ ಪಿದಾಡ್ನಿ ಕಾಂಡ 6 ಗಂಟೆ ಪಿದಾಡಿಯ ಇತ್ತ ಎಕ್ಕೂರಿಗೆ ಎತ್ತಿಯ ಎತ್ತಿತ್ತೆ ಅಲ್ಪ ಪೋ ಚೆಕ್ಕಿನ ಅದು ಇಮಿಗ್ರೇಷನ್ ಅದು ಫ್ಲೈಟ್ ಕುಲ್ಲೋಡು ಅಪ್ಪನು ವರ್ಮ ಕಾಲೇಜ್ ಫ್ಲೈಟ್ ಅಲ್ಪ ದುಬೈ ಜತ್ತದು ಅಲ್ಪ ಪಿ ಸಿ ಆರ್ ಟೆಸ್ಟ್ ಮಂಪೇರುಂಡು ಪಿ ಸಿ ಆರ್ ಟೆಸ್ಟ್ ಬಂದ ದುಬೈ ಹತ್ತು ಅವು ಕಂಪನಿ ರೂಲು ಅಂಚ ಅಲ್ಪ ಪಿ ಸಿ ಆರ್ ಟೆಸ್ಟ್ ಮಾಡ್ಬೋದು ಅವನಿ ಗಿರಿಗಿರಿ ಪಕ್ಕ ಹೋದೆಲ್ಲ ಆಫೀಸ್ ಜಾಯಿನ್ ಆಡು ಪಿ ಸಿ ಆರ್ ಟೆಸ್ಟ್ ಬತ್ತಿ ಪಕ್ಕನೇ ಆಫೀಸ್ ಜಾಯಿನ್ ಆಗ್ಯಾರ ಅಂಚ ಆದಿತ್ತ ನಮ್ಮ ಪೋಯಿ ಏರ್ಪೋರ್ಟ್ ಎತ್ತ ಪಕ್ಕ ಒಂಜಿ ತಿಂಗ ಪಕ್ಕ ಫ್ಲೈಟ್ ಗುಲ್ಗ ಪೋಯ್ ನಾಲೆಜ್ಜು ಮಾರೆ ನೀರದಲ್ಲಿ ಮಾತಾಡು ಕಂಟೆಂಟ್ ಇಚ್ಚಿಗೆ ಪುಲ್ಲಕಾಲ ಕಂಟೆಂಟ್ ಪುಲ್ಲಕಾಲ ಕಂಟೆಂಟ್ ಅಂಚಿಂಜಿ ಬೇಜಾರು ಮಾತಾಡಿದ್ಜಿ ಬೋರ್ಡ್ ಆಪು ಬೆನಡ್ ಆಪುನು ಬೆನಡ ಅಂಡ ಬೋರ್ಡ್ ಆಪು ₹1 ಇಂಗ್ಲೇ ಬೋತಿಜಿ ದುಬೈ ಅರಿತಿನೇ ನಾನು ಬಂದ್ಬಿಡಾಗ್ಲಿ ಇದ್ದಾರೆ ಎಲ್ಲಿ ಅಮ್ಮ ನಿಂತೇರಿ ಇದು ದಿನ ಅಮ್ಮಾನಿ ನಾನು ಇದ್ದೇವೆ ಸರಿ ಓಕೆ ನನಗೆ ಹೋದ ಫ್ಲೈಟ್ ಏರ್ಪೋರ್ಟ್ ತಿಕ್ಕ ಅಂಚಾಯ್ತು ಅಂಕಲು ಏರ್ಪೋರ್ಟ್ಗೂ ಹೋಂದಿಲ್ಲ ಕೈತಲ ಏರ್ಪೋರ್ಟ್ಗೂ ಅಂಚಾಯ್ತ ಓಡು 7 ಗಂಟೆ ವಿಮಾನ ದಾರಿಗಳವರವರು ಕನ್ಫ್ಯೂಸ್ ಆಗ್ಬೋದು 7 ಗಂಟೆಗೆ ಗಡಿಗೆ ಏನು ವರ್ಮ ಕಾಲಕ್ಕೆ ಅತ್ತ ಅಂಚ ಅದೆಲ್ಲ ಪಂಡ್ರೆ ನಾನು ಎತ್ತಿದ್ದೀಜೆ ನಲ್ಲ ಉಂಡು ಸಾದಿಗೆ ಬತ್ತ ಸಾದಿಟ್ಟು ಹೋಂದಿಲ್ಲ ಶ್ರೀದೇವಿ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ಏರ್ಪೋರ್ಟ್ ತಗೊಂಡು ಹೆಂಗೊಂದು ಏರ್ಪೋರ್ಟ್ ತೂತಾರ ಕುಡ್ಲದ ಇಂಚ ಕುತ್ತ ಬರ್ತಾರೆ ಗುಡ್ಡೆ ಬೋಡು ಒಲ್ಲ ತೂತಿ ಜಾನ ಅಂಚೆ ಏರ್ಪೋರ್ಟ್ ಗುಡ್ಡೆಡ್ಬೋದು ಉಪ್ಪುನ
ಒಂಜಿಲ ಕಡೆ ಲ್ಯಾಂಡ್ ಆಯ್ರ ಅಂತ ಹೈ ಇಟ್ಟು ತಿಕ್ಕೊಂಡದೆ ಏರೋಪ್ಲೇನ್ ಅಂಚ ಅದು ಮಂಡೆ ಹಿಡ್ದಿತ್ತಿ ನಾನು ಆಯ್ತು ಅಂತ ಕೊರಿಯರ್ ನಾವು ಮಾರ ಇರ್ಬೇಕು ವಾರ ಬರೋದು ಕುಡ್ಲಾಗ ಹೆಂಗೆ ಮೀನಿ ಕೊರಿಯರ್ನ ಫ್ಲೈಟ್ వచ్చి ಅವು ఒక ಬೇಜಾರಾವು ರತನ್ ಟಾಟರಿ ಫ್ಲೈಟ್ ವಾಣ್ಣ ಮಾತ ಜೊತೆ ಅಂದಾಜು ಇಲ್ಲ ರನ್ವೇದ ಬೇಲೆ ಹಚ್ಚಿಗೆ ಅತ್ತ ಪಕ್ಕ ಮುಲ್ತಾ ಐವೇಡೇನ ಸೈಡ್ ಲಾರಿ ಅಂತ ಅವ್ರು ಪಾರ್ಕ್ ಬಂದಲ್ಲ ಏನ ಕಂಪ್ನಿ ಸೆಡ್ ಬರಾಯರ ಹೆಂಗೆ ರೋಡ್ ತೂಲೆ ಅಂಚೆ ರೋಡ್ ತೂಲೆ ಇಂಚ ಕುತ್ತ ಒಂಜಿ ಏರ್ಪೋರ್ಟ್ ಹೋನ ಕೊಂಚ ಕಂಫರ್ಟ್ನೆಸ್ ಇಚ್ಚಿ ಓಕೆ ವಿಮಾನ ಅಡ್ದಿಕ್ಕೋ ಕಂಫರ್ಟ್ ಅತ್ತಿ ಯಾರು ಮಾಡಿ ಬನ್ನಿ ಅದ ಬರ್ನಾಗ ದುಗ್ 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 ಗಡಿ ಗಡಿ ಸೌಂಡ್ ಹಾಕೊಂಡು ಬಸ್ಸಡ್ ಬತ್ತಿಲ್ಲ ಕಾಣು ಬಗ್ಗೆ ನಿಂದಾದ ಕೊರೋರು ಇಡ್ಲಿ ಕೊರುವೇರು ಇದಕ್ಕೆ ಸಾಕು ಇಜ್ಜೆ ಇಡ್ಲಿ ಕೊರುವೇರು ಪುಲಕಾಲ ಅದ ಆ ದೋಸೆ ಮೀನಿ ಮೈತು ಕೊರುವೇರು ಕಾವಲಿ ಡ್ರಾಪ್ ಬೈರಿ ಬೆಜ ಬೆಚ್ಚ ಅದೇ ತುಲಿ ಎತ್ತರದ ಗುಡ್ಡೇಡಿ ಮೂಲ ಮರನೇ ತೋಜಿನಿ ಅಲ್ಲ ತೋಜಿನಿಕ್ಲಿ ಅಲೆ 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 ಒಂಜಿ ಡೇಟ್ ಅಲೆ ರನ್ವೇ ಅಂಚಿ ಒಂದು ನೋ ರಿಸ್ಟ್ರಿಕ್ಟೆಡ್ ಗೇಟ್ ಎಂಕ್ಲ ಏನು ಭಯಂಕರ ಹೈಫೈ ಆಯ್ತು ಮತ್ತೆ ಕುಡ್ಲದ ಏರ್ಪೋರ್ಟ್ ಇತ್ತೆ ಬಂದ್ರ ಮುಂಜಿ ಕುಡ್ಲದ ಏರ್ಪೋರ್ಟ್ ದುಂಬು ಡಿಪಾರ್ಚರ್ ಬೇತೆ ಬೇಟ ಇತ್ತಂದು ಇದು ಬೇತೆ ಇತ್ತಂದು ಮಾತ ಇಪ್ಪುನಾಗ ಅದು ಲೈನ್ ಐಟಿ ಬೈಕ್ ಲೈನ್ 4 ಏರ್ಪೋರ್ಟ್ ಏರ್ಪೋರ್ಟ್ ಬತ್ತು ಅಂತ ಒಂದ ದಾದಾ ಇರ್ ಬಾ ನೋಡಿ ಆನತ್ ಬಂದು ಬೋರ್ಡಿಂಗ್ ಪಾಸ್ ಮತ್ತು ಅದು ರಾಯ್ತನಲ್ಲ ಅಲ್ಲ ವರಿ ಆತಿಗೊಲ್ಲು ಬಕ್ಕ ವರಿ ಜಾತ ಪಾರ್ಕೊಂಡ್ ಬರೋದೆ ಗಾಡಿ ನಾರು ಬರಡಿ ಬಾರಿ ಲೈಕ್ ವರ್ಮ ಕಾಲೆ ಕತ್ತಿ ದಾದ ಅಮಸಾರ ಅಂದಲ್ಪ 1 ಗಂಟೆ ರೆಡ್ ಮುಪ್ಪೋಡು ಕಟ್ಟಂಟೆ ತುಂಬ ಉಲ್ಲಾರಿ ಕರೆಕ್ಟ್ ವರ್ಮ ಕಾಲಿಗೆ ಏಳು ಕಾಲೆ ಕುಲೈ ಪೊಗ್ದು ನಾನು ಸುಕ್ಕಾನ್ ಓಕೆ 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 ತೂಗ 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 ಬೊಕ್ಕ ವಿಶೇಷ ಮಾತಾ ಇದು ಎಂಜಾಯ್ ಒಂದು ಮನಸ್ಸು ಕಟ್ಟಿ ಅಂತ ಮನಸ್ಸು ಯಾರು ನಂಗಿದ್ಯಾರ ನೀವು ಮಾತಾ ಭಯಂಕರ ಒಂಜಿ ಆರ್ಡರ್ ಬಂತು ಒಂಜಿ ಅಂಗಿ ರೇಟ್ ಪೋಯಿಗೆ ಇದಣ್ಣಾಗ ಭಯಂಕರ ಅಡು ಮುಂಜೆ ಅಂತದೇ ರೀ ಅವ್ರು ಆನ್ಲೈನ್ ಪರ್ಚೇಸ್ ಮಾಡ್ತೀನಿ ಪಿಲಿ ಸ್ಟೋರ್ ಬಂದು ಆಗ್ಲಿ ಧರ್ಮ ಪ್ರಮೋಷನ್ ಕೊರಿಯರ್ ಕೊಡ್ತಾರೆ ನಾನು ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡು ಆರ್ಡರ್ ಮಾಡ್ಪ್ಲೆ ಅದು ನಿಂಗೆ ಎಂಜಲ ಬರೀ ಪದ ಪಾಡೋಲಿ ಐಟ್ ನಿಂಗೆ ಬೋಡೆ ಲೆಕ್ಕಲ್ಲ ಲಕ್ಕ ಮೇ ಬಿ ಅಂಚ ಮಾತ ಪಾಡೋಲಿ ಅಂಡ ರೇಟ್ ಹೆಚ್ಚಾಗುದ ಅಂತ ಓಕೆ ಇಂಚ ತುಲೆ ದಾದಾ ಒಂದು ಅಲ್ಲ ಪಲ್ಲೆ ದಾಲೆ ಚಪ್ಪಿದಾಡಿ ಒಂದು ಉಲ್ಲಾರಿ ಇರು ದುಬೈ 15 ದಿನ ದಿನ ಹೊಡ್ದು ಬೇಜಾರು ಗಡಿ ಗಡಿ ಹೊತ್ತು ನೀನು ಬೇಜಾರು ಅಂತಾರೆ ಯಾವ ತಿಂಗಳು ಬರ್ಪಾರು ನಾನು ಒಂದೇ ಸಮಾನ ತಿಂಗಳು ಬರಬಾರು ದುಬೈ ಇಂಚ ಹೋವಾರು ಇನಿ ಬತ್ತೆಲ್ಲ ಬಿದ್ದು ಹೋವಾರು ಅವಾಗ ಕಸಾರ ಪಣ್ಣನ ಅಪ್ಪ ಇಂಗ್ಲ ಎಡ್ಡೆ ಮಾಲ್ ಗೀಲು ಮಾತ ಕನಪೋದು ಮಾಲ್ ವಾರಿ ಬರ್ತನೆ ಪಿದೊಡೆ ಓಲಿ ಅದು ಬರುವೆ ಚೂರು ಬರ್ಮ ಕಾಲೇ ಕದ್ದ ಇಮಿಗ್ರೇಷನ್ ಮಾತ್ರ 300 ಜನ ಬರ್ತೀನಿ ಮಾರ ಒಂಜಿ ವಿಮಾನಾಗ ಒಂಜಿ ಮಲ್ಲ ವಿಷಯನೇ ನಿಕ್ಲ ಡೈರೆಕ್ಟ್ ಫ್ಲೈಟ್ ಅದ ಡೈರೆಕ್ಟ್ ಫ್ಲೈಟ್ ಕನೆಕ್ಟಿಂಗ್ ಆನಂತ ಸರಿ ಅಡೆ ಪೋದು ಲೇಟ್ ಆಗ ಮೂಲ ಬಸ್ಸಿಗೆ ಒಂಜಿ ನಿಮಿಷ ಹೋದ್ ಬರ್ತೀವಿ ಮಾರ ವಿಮಾನಕ್ಕೆ ಒಂಜಿ ಯಾವಂದ ಕುಡ್ಲಾಟ್ ಕುಡ್ಲಾಟ್ ರನ್ನಿಂಗ್ ನಿಂಚ ಹೋದ್ ಬರ್ತೀವಿ ವಿಮಾನ ಲಗೇಜ್ ಪಾಸ್ ಜಿಪ್ಪು ಉಂಡಲ್ಲ ನೇ ಬೀಗ ಮಾತ ಮಾಡ್ತೀನಿ ಜಿಪ್ಪು ಲಾಕೊಂಡು ಪಾಡ್ನ ಐಕ್ ಬೀಗ ಆಯ್ಜಾ ಎಕ್ಕಿಜಾ ಬಂದ್ಗಟ್ಟು ನೇ ಬೀಗ ಮಾತ ಮಾಡ್ತೀನಿ ಎಲ್ಲೇ ಮಟ್ಟ ಲಗೇಜ್ ಬೀಗ ಮಾತ ಮಾಡ್ತೀನಿ ಎಡ್ದಾಲ ಇಜ್ಜಿ ಕೊನಡ ಕುಂಟು ಮಾಡ್ತೀನಿ ನೋ ಲೈ ನೋ ನಥಿಂಗ್ ಓನ್ಲಿ ಸ್ವೀಟ್ಸ್ ಉಂಟು ಹೋಲಿಗೆ ತಿನ್ನೋದು ಹೋಲಿಗೆ ಬಡ್ಸಿಂದ ಇದ್ದು ಪ್ಯಾಕೆಟ್ ಓಪನ್ ಬೇ ಟೈಮ್ ತಿಕ್ಕಂದ ಸ್ವೀಟ್ ಇಲ್ಲ ಆದ ನಮ್ಗೆ ರ್ಯಾಪ್ ಮಾಡ್ತದೆ ಐನು ನೋಡಿ ಓಪನ್ ಓಕೆ ನಾನು ಮೆಗ್ಗೆ ಬೇಡ ಕಾರ್ ದಿಯರ ಬರ್ತಿ ಬೇಗ ತಿಕ್ಕ ಮತ್ತೆ ಬೈ ಓಕೆ ಬಾಯ್ ಸಿ ಯು ಆಫ್ಟರ್ 6 months ಕರೆಕ್ಟ್ ಬರ್ಬೋದು ಆ ತಿಂಗಳಿಗೆ ಹಾಂ ಓಕೆ ಬೈ ಎಲ್ಲ ತಿಂಗಳಿಗೆ ಕೊಂಚ ಬಾಯ್ಕೆ ಮಾಡೋದು ಹಾಂ ದೇವನೀರು ಪೂಂದಲ್ಲಿ ಲೈಂಡಲ್ಲಿ ಅನ್ನದಲ್ಲಿ ವರ್ಮ ಕಾಲಕ್ಕೆ ದುಬೈ ಬೈಕ್ ಈಗ ತಗೊಳ್ಳಿ ಹೋಗ್ತೀನಿ ಹಿಂಗೆ ಬೇತೀನಿ ವಿಷಯ ಲೈವ್ ಅಣ್ಣ ಫೋಟೋ
ಗಂಟೆ ತುಂಬ ಬರ್ರೆ ಮತ್ತೆ ಬಂದೆ ಚೆಕಿಂಗ್ ಐ ಡಿ ವ್ಯಾಲಿಡ್ ಐ ಡಿ ಇಮಿಗ್ರೇಷನ್ ಮಾತಾಂಡು ದಾದ ಪ್ರಾಬ್ಲಮ್ ಆಯ್ಜಿ ಬೋರ್ಡಿಂಗ್ ಪಾಸ್ ತಿಕ್ಕಂದು ದಾದ ಪೋದು ಕುಲ್ಲುಂಡು ಫ್ಲೈಟ್ ಇಡು ಸಿ ಕುಡ್ಲಾ ಆಫ್ಟರ್ 6 months ದಸರಾ ಫೈನಲಿ ವಿ ರೀಚ್ಡ್ ದುಬೈ ರೀಚ್ ಆದ ಇಮಿಗ್ರೇಷನ್ ಲ್ಯಾಂಡ್ ಮಾತಾಂಡು ಬ್ಯಾಗ್ ತಿಕ್ಕೊಂಡು ಸೀದಾ ಟ್ಯಾಕ್ಸಿ ಕುಲ್ಲಿಯೇ ನನ್ನ ಕನ್ನಡ ಪೋಪನು ರೆಸ್ಟ್ ಮನ್ಪಡು ಐದುಂಬ ಒಂಜಿ PCR ಟೆಸ್ಟ್ ಮನ್ಪರ್ಲ ಉಂಡು ಎಂಗ್ಲ ಕಂಪೆನಿದ ರೂಲ್ಸ್ ಉಂಡು ಅಡೆ ಎಂಟ್ರ್ ಅವಡ PCR ಟೆಸ್ಟ್ ಲ ಮನ್ಪೋಡು ಚಾದ PCR ಟೆಸ್ಟ್ ಮನ್ಪೋಗ ಟ್ಯಾಕ್ಸಿ ಅನ್ನೇರು ಕುಲ್ದೇರು ಅನ್ನೇರುಲ್ಲಿರಲು ವೆಲ್ಕಮ್ ಪಂಡೆ ಬಡ್ಚಿ ಬಂಡೆ ನಾನು 3 ವರ್ಷ ದುಂಬೆ ಬೈದೆ ಓಕೆ ಸಿ ಯು ಕುಡ್ಲದ ಬತ್ತದು ಖಾಲಿ 3 ಗಂಟೆಡು ಓಲ್ಪಡ್ಲ ಓಡೆಗ್ಲ ಬೋರಿ ದುಬೈಡಲ್ಲೇ ಓಕೆ ಸಿ ಯು ಇನ್ ದ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಬಾಯ್ ಬಾಯ್ ಓರಾಪುಂಡು ಬಾಯ್ ಬಾಯ್